ಉಳ್ಳಾಲ ಬಂಡಿಕೋಟೆ ಕೈತಲ್ದ ಸೇನೆರ ಬಯಲು ಪರಿಸರಡ್ ಉಳ್ಳಾಲ ಕಿನ್ನೆರ ಹಿತ್ಲು ಕುಟುಂಬಸ್ಥರು ತಿಮರ ಹಿತ್ಲು ಕುಟುಂಬಸ್ಥರು ಟಿಸಿ ರೋಡ್ ಕುಟುಂಬಸ್ಥರು ಬೊಕ್ಕ ಉಪ್ಪುಗುಡ್ಡೆ ವಂಶಸ್ಥರ್ನ ಕುಟುಂಬಗ ಸೇರ್ನ ಉಳ್ಳಾಲ ಉಳಿಯ ಶ್ರೀ ಧರ್ಮರಸರ ಕ್ಷೇತ್ರ ಸೋಮೇಶ್ವರ ಶ್ರೀ ಸೋಮನಾಥ ದೇವಸ್ಥಾನ ಬಂಡಿಕೋಟೆ ಶ್ರೀ ಮಲರಾಯ ದೈವಸ್ಥಾನ ಸೇರ್ನಂಚ ಪರಿಸರದ ಹೆಚ್ಚಿನ ಮಾತಾ ದೈವ ದೇವಸ್ಥಾನಲೆಗ್ ಸಂಬಂಧಪಟ್ಟಿನ ಜಾಗೆಯಾದ ಇತ್ತೆ ಜೀರ್ಣೋದ್ಧಾರ ಆವೊಂದು ಪುನಃ ಶ್ರೀ ಒಳಚಿಲ್ತಾಯ ಬೊಕ್ಕ ಪರಿವಾರ ದೈವರೆದ ದೈವಸ್ಥಾನಗ್ ಮಲ್ಲ ಮರತ ಕೊಡುಗೆನು ಉಳ್ಳಾಲ ನಗರಸಭಾ ಕಾಂಗ್ರೆಸ್ ಸಮಿತಿ ಅಧ್ಯಕ್ಷರು ಮುಸ್ತಫಾ ಅಬ್ದುಲ್ಲಾ ದಾನ ಆದು ಕೊಡ್ತೇರು. ಈ ಕ್ಷೇತ್ರ ಜೀರ್ಣೋದ್ಧಾರ ಆವಡು ಪನ್ಪಿನವು ಈ ಪರಿಸರ ದಕ್ಲೆಗ್ ಜಾಗೆಗೆ ಸಂಬಂಧಪಟ್ಟಿನ ಕುಟುಂಬ ದಕ್ಲೆಗ್ ಕಷ್ಟ ನಷ್ಟಲು ಆನಗ ಚಿಂತನೆಡು ತೆರೆದು ಬತ್ತಿನ ವಿಷಯ ಅಷ್ಟಮಂಗಳ ಪ್ರಶ್ನೆಡು ತೆರೆದು ಬತ್ತಿಲಕ ಈ ಕ್ಷೇತ್ರ ಇತ್ತೆ ಜೀರ್ಣೋದ್ಧಾರ ಆವೊಂದುಂಡು. ಪ್ರಧಾನವಾದ ಒಳಚಿಲ್ತಾಯ ದೈವ ಪಿಲಿ ಚಾಮುಂಡಿ ಗುಡಿಗ ರಕ್ತೇಶ್ವರಿ ನಾಗದೇವಿಯರ್ನ ಸಾನ್ನಿಧ್ಯವನ್ನು ಉಲ್ಲಪಡೆಯಿನ ಈ ಕ್ಷೇತ್ರ ಕೊರೋನಾದ ಸಂಕಷ್ಟ ಕಾಲಡು ಜೀರ್ಣೋದ್ಧಾರದ ಬೇಲೆ ಒಂತೆ ವಿಳಂಬ ಆದು ಇತ್ತೆ ಪೆರಪ್ಪ ಬಿರ್ಸಿರು ಆವೊಂದುಂಡು. ತಂಕ್ಲೆ ಕ್ಷೇತ್ರದ ಜೀರ್ಣೋದ್ಧಾರಗ್ ಸಹಕಾರ ಬೋರ್ಡು ಪಣದು ಶಾಸಕರು ಯುಟಿ ಖಾದರ್ರೆಡ ಸಮಿತಿದಗ್ಲು ಮನವಿ ಮಲ್ತೊಂದಾನಗ ಇಂದಕ್ಕೆ ತಕ್ಷಣ ಸ್ಪಂದಿಸಾಯಿನ ಯುಟಿ ಖಾದರ್ ಮುಸ್ತಫಾ ಅಬ್ದುಲ್ಲಾರೆನ ಮುಖಾಂತರ ಇಡೆಗ್ ಮರದ ಮಲ್ಲ ಕೊಡುಗೆನು ಕೊರದು ಊರುದ ಸೌಹಾರ್ದತೆಯನ್ನು ಮೆರೆತೆರ ಪಣದು ಶ್ರೀ ಕ್ಷೇತ್ರದ ಗುರಿಕಾರ್ಯರು ರಾಜೇಶ್ ಯಾನೆ ಅಂತ ಗುರಿಕಾರ್ಯರು ಪೊಲವು ಕೊಡ್ತೇರು. ಉಲ್ಲಾಲ್ದಿ ಧರ್ಮರಕ್ಷರ ಕ್ಷೇತ್ರದ ದೇವಮಲ್ಲನರನ ಮಾರ್ಗದರ್ಶನ ಅಂಚನೆ ಕದ್ರಿ ರಂಗಾಯಿತಾಲರು ಲಾಭಕ ಹಿಂಗ ತಂತ್ರಿದಾರ ಇಂಚಿನ ಅನಂತ ಉಪಾಧ್ಯಾಯರು ಓಮಂಜೂರು ಮೆರ್ನ ಒಂಜಿ ನೇತೃತ್ವಡು ಈ ಒಂಜಿ ದೇವಸ್ಥಾನದ ಕೆಲಸಕ್ಕೆ ಎಂಕುಲು ದುಂಬತ್ತ ಆ 250 ವರ್ಷದ ಈ ದೇವಸ್ಥಾನ ಒಂಜಿ ಶಿಥಿಲಾವಸ್ಥೆ ಹಿಡಿತೇನೆ. ಆ ಶಿಥಿಲಾವಸ್ಥೆ ಬೂರ್ದು ಉಪ್ಪುನಂಚಿನ ಕೊಡ್ತರು ಕದ್ರಿ ರಂಗಾಯಿತಾಲರು ಪ್ರಶ್ನಾ ಚಿಂತನೆ ಮನ್ಪುನಾಗ ಮೂಲು ಒಳಚಿಲ್ತ ದೇವಸ್ಥಾನ ಇತ್ತು ಪನ್ಪುನ ಒಂಜಿ ಕುರು ಇತ್ತು ಅಂಚ ಐತ ಮಾತ ಆ ಕುರುನು ಮಾತ ಎಂಗ್ಲು ಪತ್ತೊಂದು ದುಂಬು ಪೋನಾಗ ಎಂಗ್ಲೆಗ್ ಕೆಲವು ಒಂಜಿ ತೊಂದರೆಲು ಮತ ಬತ್ತನು 2014 ವಿಷಯ ಇಡು ಈ ಕ್ಷೇತ್ರದ ಅಷ್ಟಮಂಗಲ ಪ್ರಶ್ನೆ ಚಿಂತನೆ ಮಂತನಾಗ ಆ ಅಷ್ಟಮಂಗಲ ಚಿಂತನೆ ಇಡು ಮುಲ್ಪ ನೂತನವಾದ ಒಂಜಿ ಒಳಚಿಲ್ತಾಯನ ದೇವಸ್ಥಾನ ಅಂಚನೆ ಚಾಮುಂಡಿ ಬಕ ನಾಗನ ಬಕ ಗುಲಿಗನ ಮಾತ ಪರಿವಾರ ದೇವರಗಳ ಮಾತ ಕೆಲಸ ಮನ್ಪೋಡು ಪನ್ಪುನಿಗೆ ತೋಜಿದ್ ಬರ್ತೇನೆ ಆಯ್ತ ಮುಖಾಂತರವಾದಿ ಎಂಕುಲು 2014 ಮಾಡಿ ನೀಕು ಕೆಸರುಕಲ್ಲು ಪಾಡ್ದು ಈ ಒಂದು ಕೆಲಸ ಮೂಲ್ಯಣ್ಣನ ನೇತೃತ್ವಡು ಕೆಸರುಕಲ್ಲು ಪಾಡಿರು. ಆ ಕೆಸರುಕಲ್ಲು ಪಾಡ್ದು ಅದಕ್ಕೊಂಜಿ ಸರಿಸುಮಾರು ಒಂಜಿ 3/4 ಬಸ್ಸಿ ಕೆಲಸ ಆತನ. ಆ ಕೆಲಸ ಏನಿರ್ದಕ್ಕೆ ದೇಶಕ್ಕೆ ಬತ್ತಿನ ಒಂಜಿ ಮಹಾಮಾರಿ ಕೊರೋನಾ ಹಿಡ್ದ ಹತ್ರ ಈ ಕೆಲಸ ಕುಂಠಿತಾನು 5 ಬಕ್ಕ ಎಂಕುಲು ಕುಂಠಿತ 2 ವರ್ಷದ ಬಕ್ಕ 2022 ಅಕ್ಟೋಬರ್ ತಿಂಗಳು ನೂತನವಾದ ಫಿರಂಜಿ ಕಮಿಟಿನೂ ಮಂತದ್ದು. ಈ ನೂತನ ಕಮಿಟಿದ ಆಧಾರದ ಮಿತ್ತು ಎಂಕುಲು ಇತ್ತೆ ಕೆಲಸ ಮಂತದಲ್ಲ. ಆ ಕೆಲಸ ಮನ್ಪುನ ಹೊರ್ತರು ಎಂಕುಲು ಮುಲ್ತ ಸ್ಥಳೀಯ ಶಾಸಕರಾಯಿನಂಚಿನ ಯುಟಿ ಖಾದರ್ಡ ಅರಣ್ಯಗಳು ಈ ಸಭೆಗೆ ಎತ್ತಿತ್ತ. ಈ ಸಭೆಗೆ ಎತ್ತದು ಅರಡೆ ಎಂಕುಲು ಒಂಜಿ ಪ್ರಾಸ್ತಾವಿಕವಾದ ಒಂಜಿ ಪಾತ್ರ ಬಣ್ಣಗ ನೆಕ್ ಮರತ ಒಂಜಿ ಅಗತ್ಯ ಉಂಡು ಮಾಡ್ದ ಅಂಚಾದು ಉಪ್ಪುನಾಗ ಅವು ಇರ್ನ ಕೈ ದಾವಡೊಂದು ಬಣ್ಣಗ ಆರೈಕ್ ತೂಕ ಅಂದು ಬಂದಿರು ತೂದು ಒಂತ ಪೊರ್ತಾನ ಬಂದಿರು ನೀಕ್ ಮುಲ್ಪದನೆ ಒಂಜಿ ಮುಸ್ತಾಫ್ ಮೇಲಂಗಡಿ ಪನ್ಪುನರಡ ಪಾತಿರ್ದು ಆರು ನೀಕ್ ಮರ ಕೊರ್ಪೇಂಡ್ರು ಆರು ಮಂಗಳೂರು ನಗರದ ಕಾರ್ಯದರ್ಶಿ ಅಧ್ಯಕ್ಷರಾದು ನಗರ ಕಾಂಗ್ರೆಸ್ ಅಧ್ಯಕ್ಷರಾದು ಆರು ಕಾರ್ಯನಿರ್ವಹಿಸಿಲ್ಲ ಆರು ನೀಕ್ ಮರ ಕೊರ್ಪೆ ಅಂದು ಪಂಡದು ದುಂಬತ್ತೇರು ಬಾರಿ ಸಂತೋಷದ ವಿಚಾರ ದಯ ಪಂಡ ಒಂಜಿ ಹಿಂದೂ ದೇವಸ್ಥಾನಕ್ಕೆ ಒಂಜಿ ಮುಸ್ಲಿಂ ಧರ್ಮದಾರು ಮರ ಕೊರ್ಪೇರು ಬಂದಂಡ ಅವರ್ನ ದಾದನ ದುಮ್ಮದ ಕಾಲ ಜನ್ಮಡಾರು ಮಂತಿನಂಚಿನ ಒಂಜಿ ದಾದನ ಪುಣ್ಯದ ಕೆಲಸ ಅಂದು ಪನ್ಯಾರ ಎಂಕುಲು ಏನು ಇಚ್ಛೆ ಪಡೆಪ ಅಂಚನೆ 5 ಬಕ್ಕ ಮರ ಮಾತ ಇತ್ತ ಕನತ ಬೈದನು ಆ ಮರ ಕನತದ ಇತ್ತ ನನ್ನ ಎಂಕುಲು ಒಂಜಿ 2-3 ತಿಂಗಳದು ಲೈಡ್ ಐದ ಸಂಪೂರ್ಣವಾದ ಕೆಲಸ ಮಂತದ್ದು ಧಾರ್ಮಿಕ ವಿಧಾನ ಕಾರ್ಯಕ್ರಮಕ್ಕೆ ಎಂಕುಲು ಕೆಲಸ ಸುರುಮನ್ ಪೋಡು ಪನ್ಪುಣಿಗೆ ಎಂಕುಲು ಪ್ರಯತ್ನ ಬರೋದಿಲ್ಲ. ಅಂಚನೆ ಈ ದೇವಸ್ಥಾನಕ್ಕೆ 4 ಕುಟುಂಬದ ಕುಲುಳ್ಳೇರು 4 ಕುಟುಂಬದ ಒಂಜಿ ಕಿನ್ನರೆತ್ತಿಲು ಕುಟುಂಬ 2ನೇ ತಿಮರೆತ್ತಿಲು ಕುಟುಂಬ 3ನೇ ಉಪ್ಪುಗುಡ್ಡೆ ಕುಟುಂಬ ಬೊಕ 4ನೇ ಅಕ್ಕರೆಕೆರೆದ ಒರುಂಕುದ ಒಂಜಿ ಕುಟುಂಬ ಒಂದುಂಡು. ನೇಟು ಇಂಗ್ಲ ಕ್ಷೇತ್ರದ ಧರ್ಮದರ್ಶಿಲ್ ದೇವಮೂಲ್ಯಣ್ಣರು ಇಂದಕ್ಕೆ ದೇವಸ್ಥಾನಕ್ಕೆ 20 ಸೆನ್ಸ್ ಜಾಗೆಯನ್ನು ದಾನ ರೂಪವಾದ ಎಂಗ್ಲೆಗ್ ಈ ದೇವಸ್ಥಾನ ಕಟ್ಟಡ ಕೊಡ್ತೇರು. ಅವು ಭಾರಿ ಸಂತೋಷದ ವಿಷಯ.
ಬಣ್ಣಗ ಆರು ದುಂಬತ್ತ ಬತ್ತದ ಎಂಗ್ಲಿಗೆ ಈ ಒಂಜಿ ನೀನು ಕೊಡ್ತೀರಿ ಆ ದೇವರನ್ನ ಒಂಜಿ ಯಾರಿಗೆ ದಾದಾನ ಒಂಜಿ ಎಡ್ಡೆ ಪುಡಾರಿ ಎಂಗ್ಲಿಗೆ ನೀನು ಕೊಡ್ತೀರಿ ಅಂಚನೆ ಈ ದೇವಸ್ಥಾನ ಶಿಥಿಲಾವಸ್ಥೆ ಉಪ್ಪುನಂಚಿನ ಪೊರ್ತುಡು ಈ ಊರಿಗೂ ಮಾತ್ರ ಮಸ್ತ್ ಅಪಾಯಕಾರಿ ಕೆಲ ಮುನ್ಸೂಚನೆಗಳು ಮತ್ತು ನೇಟಿ ಬತ್ತಿತ್ತು ತೊಂದರೆಗಳು ಬತ್ತಿತ್ತು ಮುಲ್ತ ಜವಣೀರಿಗೆ ಮಾತ್ರ ತೊಂದರೆ ಅಂಚನೆ ಇಲ್ಲಾಗ ಚೂಪೂರ್ನಿ ಕೈಕಂಜಿಲೆಗೆ ಮಾತ್ರ ತೊಂದರೆ ಹೊಂದಿತ್ತು ಅಂಚೆ ಅದು ಪುನಃ ಇನ್ನು ಮಾತ್ರ ಮನಗಂಡದ ಎಂಗ್ಲಿ ಕೆಲಸನ ಮಂತ ಅಂಚನೆ ಮುಲ್ತ ಸ್ಥಳೀಯ ಕಾರ್ಪೊರೇಟ್ ರೇಷ್ಮೆ ಜಗದೀಶ್ ಪಂಡದಲ್ಲಿರು ಆರ್ಲ ಎಂಗ್ಲಿಗೆ ಕೆಲವು ಒಂಜಿ ಲೈಟ್ ವ್ಯವಸ್ಥೆ ಬೊಕ ಬೇತೆ ಬೇತೆ ಇಬಾಗಡಿ ಎಂಗ್ಲಿಗೆ ಆರ್ಲ ಮಲ್ಲ ರೀತಿಯ ಸಹಾಯ ಮಾತ ಅರೆಲ್ಲ ಎಂಗ್ಲಿಗೆ ಪೊರ್ತುಡು ಜವಣೀರು ಮಾತೆಲ್ಲ ಸೇರಿದು ಅರೆಗೊಂಜಿ ಎಂಗುಲು ರತ್ಪೂರ್ವಕ ಅಭಿನಂದನೆ ಗೋಂದಿಲ್ಲ ಅಂಜನೆ ಕೋಮು ಸೌಹಾರ್ದತೆ ಇಂಚಿನ ಉಲ್ಲಾಲ ಪ್ರದೇಶ ಎಂಗ್ಲಿಗೆ ಯೂಟಿಕಾದರ ಮಂತಿನಂಚಿನ ಕೆಲಸ ಎಂಗ್ಲು ದಯಪಂಡ ಆರು ಇನಿ ಎಂಗ್ಲಿಗೆ ಮರಣ ಕೊಡ್ದು ಎಂಗ್ಲನ್ನು ಈ ಒಂದು ಕೆಲಸಕ್ಕೆ ಚಾಲನೆ ಕೊಡ್ತೇವೆ ಅರೆಗ್ಲ ಅರ್ನ ರಾಜಕೀಯ ಜೀವನ ಉತ್ತಮ ಭವಿಷ್ಯ ಉತ್ತಮ ಆಡು ಪಂಡದು ಎಂಗ್ಲು ಈ ಪಡ್ತರು ಆ ದೇವರ ಪ್ರಾರ್ಥನೆ ಮಂತೊಂದಿಲ್ಲ ಅಂಚನೆ ಎಂಗ್ಲೊಟ್ಟಿಗೆ ಮುಲ್ತ ಸ್ಥಳೀಯ ಸಂಘ ಸಂಸ್ಥೆದ ಜವನರು ಮಲ್ಲ ರೀತಿಯ ಕೆಲಸ ಮಂತೊಂದಿಲ್ಲರು ಅಕ್ಲೇಗ್ಲ ದಯಪಂಡ ಅವು ಜವನರು ಇತ್ತು ನಾನೇ ಈ ಕೆಲಸ ಆಪಿನಿ ಪಂಡದು ಒಂಜಿ ಪಾತೆರ ಉಂಡು ಆ ಪಾತೆರಲಕ ನೀ ಜವನರು ದುಂಬತ್ತ ಕೆಲಸ ಮಂತೊಂದಿಲ್ಲರು ಅಕ್ಲೇಗ್ಲ ಆ ದೇವರು ಆ ಉಲ್ಲಾಲ್ದಿ ಧರ್ಮರ ದೇವರು ಆಗಲಿ ಆರೋಗ್ಯ ಆಯುಷ ಸುಖ ಶಾಂತಿ ಕೊರಡು ಪಂಡದು ಯಾನು ದೇವಸ್ಥಾನದ ಪರವಾದ ಅಂತ ಕೊರ್ಕಾರಲ್ಲ ಅದು ಇಕ್ಲೆ ಮಾತೆರೆಗ್ಲ ಏನ ರೆಡ್ ಪಾತೆರವಾದ ಅಂತ ಮುಲ್ಪ ಉಪ್ಪುನಂಚಿನ ದೈವಲು ಒಂಜಿ ಒಲಚಿಲ್ತಾಯ ಅಂಚನೆ ಚಾಮುಂಡಿ ರೆಡ್ಡನೆ ನಾಗದೇವರನಲ್ಲಿ ಒಂದು ಸಾನ್ನಿಧ್ಯ ಉಂಡು ಅಂಚನೆ ರಕ್ತೇಶ್ವರನ ಸಾನ್ನಿಧ್ಯ ಉಂಡು ಕೊಂಚ ಗುಲಿಗನ ಸಾನ್ನಿಧ್ಯ ಬೇಕಾರೆ ರಾವಣ ಭೈರವನ ಒಂದು ಸಾನ್ನಿಧ್ಯ ಉಂಡು ಈತ ಸಾನ್ನಿಧ್ಯ ಮುಲ್ಪುಂಡು ಅಂಚನೆ ಸರಿಸುಮಾರು ಎಂಗುಲು ನೇತ ಕೆಲಸನು ಮಾರ್ಚಿ 15-20 ಉಲೈ 2023 ಮಾರ್ಚಿ 15-20 ಉಲೈಡಿ ಎಂಗುಲು ನೇತ ಒಂಜಿ ಕೆಲಸನ್ನು ಮುಕ್ತಾಯ ಮಂತದ್ದು ಧಾರ್ಮಿಕ ವಿಧಿವಿಧಾನ ಕಾರ್ಯಕ್ರಮ ಬ್ರಹ್ಮಕಲಶ ಮಾತ ಮನ್ಪೋಡು ಪಂಪುನ ಎಂಗ್ಲನ ಒಂಜಿ ಕಮಿಟಿದ ನಿರ್ಧಾರ ಉಂಡು ಆ ನಿರ್ಧಾರ ಪ್ರಕಾರ ಎಂಗುಲು ಮನ್ಪೋಡು ಪಂಡುದಿಲ್ಲ ಅಂಚೆ ಊರದ ಜನಕ್ಲೆನ ಮಾತ ಸಹಾಯ ಸಹಕಾರ ದಾನಿನಕ್ಲೆನ ಮಾತ ಸಹಾಯ ಸಹಕಾರದ ಮಿತ್ತು ಎಂಗ್ಲಿಗೆ ಈ ಒಂದು ದೇವಸ್ಥಾನ ಜೀರ್ಣೋದ್ಧಾರ ಮನ್ಪೆರೆ ಒಂಜಿ ಅವಕಾಶ ಕೊರಡು ಪಂಡದು ಮಾತ ಈ ಊರ್ದ ಜನಕ್ಲೆಡಲ ಅಂಚನೆ ಸಂಘ ಸಂಸ್ಥೆದಕ್ಲೆಡಲ ಅಂಚನೆ ಇಡೀ ಉಲ್ಲಾಲದ ನಾಗರಿಕನಕ್ಲೆಡ ಎಂಗ್ಲು ವಿನಂತಿ ಮಂತ ಈ ದೈವಸ್ಥಾನಕ್ಕೆ ಸಂಬಂಧಪಟ್ಟಿನ ಉಳ್ಳಾಲ ಉಳಿಯದ ಸುರೇಶ್ ಯಾನೆ ಬಸ ಗುರಿಕಾರ್ಯರು ಪಾತೆರೊಂದು ಬರ್ಪಿ ಮಾರ್ಚ್ 2ನೇ ವಾರದ ಉಲಾಯ್ ಉಳ್ಳಾಲ್ತಿ ಕ್ಷೇತ್ರದ ಜಾತ್ರೆ ಹಿಡಿದು ದುಂಬು ಮುಲ್ಪದ ಜೀರ್ಣೋದ್ಧಾರ ಆದ ಬ್ರಹ್ಮಕಲಶ ಮಲ್ಪುಡು ಪನ್ಪಿನ ಸಂಕಲ್ಪ ಆತಂಡು ಈ ಕ್ಷೇತ್ರದ ಜೀರ್ಣೋದ್ಧಾರಗ್ ಶಾಸಕೇರಿ ಯುಟಿ ಖಾದರ್ನ ಸಹಕಾರಡು ಮುಸ್ತಫಾ ಅಬ್ದುಲ್ಲೆರು ಮರತ ಮಲ್ಲ ಕೊಡುಗೆಯನ್ನು ಕೊಡ್ತೇರು ಪಂಡ ತಿಳಿಪಾಯರು ನಮ್ಮ ಈ ಒಲಚೆಯ್ದ ಕೆಲಸ ಅಂತ ಪಿರಬೂರ್ನು ದಾನದ ಬಂಡ ಈ ಕೊರೋನಾದ ಬಂಡದು ಅಂತ ಪಿರಾಯ ನಡೆದಾದು ಇತ್ತೆ ನಮ್ಮ ಉಳ್ಳಾಲಿ ಕ್ಷೇತ್ರದ ಈ ಜೀರ್ಣದ ಕಾರ್ಯಕ್ರಮ ಆಪ ನಡೆದ ದುಂಬು ಈ ಕೆಲಸ ಆಡೋದು ಅಂಚ ಮರಮಂಕ್ಳು ಪೂರ್ವಭಾವಿ ಮುಲ್ಪ ಸಭೆ ಸೇರಿದ ಈಗ ಎಡ್ಡ ಸಂಧಾನ ತೆಗೆದು ಅದೇ ರೀತಿ ಒಂದು ಆಯ್ನಾತ್ ಶೀಘ್ರ ನಮ್ಮ ಉತ್ಸಾಹದ್ದು ದುಂಬು ಆಪಿಲಕ ಮಾತೆರಲ ಈ ಸಂಕಲ್ಪ ಮಾಡ್ಕೊಡೊಂದು ಎನ್ನೊಂದು ವೈಯಕ್ತಿಕ ಅಂದು ಅಂಚೆ ಸಹಾಯ ಮಾಡ್ತಿನ ಆ ಮರ ಕೊಡ್ತಿನ ಅರೆಗಳ ಮುಸ್ತಫ ಅರೆಗಳ ಮನ ಮಸ್ತ್ ಚಿರಋಣಿ ಆದಿಲ್ಲ ಬೇಬಂಡ ಲಾಸ್ಟ್ ಮೂಮೆಂಟ್ ಡಾರಂಜಿ ನಂಕೊಂಜಿ ಮರನ ಕೊಲ್ಪ ಒಂದು ವಾಗ್ದಾನ ಕೊಡ್ತೇರು ಅದೇ ಪ್ರಕಾರ ಕೊಡ್ತೇರು ಅಂಚೆ ಆ ಮರ ಬತ್ತಿ ನಡೆದಾದು ನಮ್ಮ ಕೆಲಸ ನನ್ನ ಪ್ರಾರಂಭ ಆಗೊಟ್ಟಿಗೆ ಮಾತ್ರ ಇದು ಮಣ್ಣೆಲ್ಲ ನೇಕ ಬೀರ್ದುಂಡು ಆ ಕೆಲಸ ಆಪಣ ಮಂಪದಂಕಲೇ ಒಂದು ವಿಶ್ವಾಸ ಅಂತೂ ನಾವು ಮಾತೇರಲ್ಲ ಒಟ್ಟು ಸೇರಿದು ನಮ್ಮ ಮಾತೇರಲ್ಲ 10 ಜೋಕುಲು 5 ಜೋಕುಲಕ ನಾವು ಸೇರಿದು ಕೆಲಸನು ಆಯ್ನಾತ್ ಬೇಗ ಮುಂದುವರಿಸೋಡು ಪಂಡ ಉಳ್ಳಾಲ್ದಿನ ಕ್ಷೇತ್ರದ ಒಂದು ಜೀರ್ಣೋದ್ಧಾರ ಕಾರ್ಯಾಪನೆ ದುಂಬು ಈ ಕೆಲಸ ಆವಡೊಂದು ನಮ್ಮ ಸಂಕಲ್ಪವಾಗ್ತದೆ ಅದೇ ರೀತಿ ನಮ್ಮ ಮುಂದುವರಿಸಿದಂದು ಎನ್ನಜ್ಜಿ ಪ್ರಾರ್ಥನೆ 2023 ಮಾರ್ಚ್ 20 ಉಲೈ ಜೀರ್ಣೋದ್ಧಾರ ಆದ ಬ್ರಹ್ಮಕಲಶ ಆವಡು ಪನ್ಪಿನ ಚಿಂತನೆಡು ಬಿರ್ಸಿದ ಕೆಲಸ ಆವೊಂದುಂಡು ಭಕ್ತ ಬಂಧುಲು ಕ್ಷೇತ್ರದ ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾದ ಖಾತೆ ಸಂಖ್ಯೆ ಮೂಜಿಯನ್ಮ 7 ಆಜಿ ಒರ್ಮ ಮೂಜಿ ಒಂಜಿ ಪುಜ್ಜ 2 ಪಣವ್ ಸಗಾಯನ ಕಡಪುಡೊಳಿ ಪಣದ ಸಮಿತಿದಾಗ್ಲು ವಿನಂತಿ ಮಂತೊಂದೇರು ಉಳ್ಳಾಲ ಸೇನೆರಬೈಲ್ ಶ್ರೀ ಒಳಚಿಲ್ತಾಯ ಬೊಕ್ಕ ಪರಿವಾರ ದೈವಲ್ಯದ ದೈವಸ್ಥಾನದ ಅಧ್ಯಕ್ಷರು ಶ್ರೀಕಾಂತ್ ಅರಸು ಹಿತ್ಲು ಪ್ರಧಾನ ಕಾರ್ಯದರ್ಶಿ ಭಾಸ್ಕರ್ ಸೇನೆರಬೈಲ್ ಕೋಶಾಧಿಕಾರಿ ರಾಜೇಶ್ ಪುತ್ರನ್ ವೆಂಕ ಗುರಿಕಾರಯಾನೆ ರಾಮಕೃಷ್ಣ ಉಪ್ಪುಗುಡ್ಡೆ ಕಾರ್ಯದರ್ಶಿಲು ವಿಶ್ವನಾಥ್ ಬಂಗೇರ ಚಂದ್ರಹಾಸ್ ಶ್ರೀಯಾನ್ ರತ್ನಾಕರ್ ಹೊಯ್ಗೆಗದ್ದೆ ಭಗವಾನ್ ದಾಸ್ ಉಳಿಯಾ ಇಂಚಿತಿ ಪ್ರಮುಖರು ಈ ಪೊರ್ತು ಒಟ್ಟುಗೆ ಇದ್ದಾರೆ.